ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತೆ ಇನ್ನಿತ ಮಲ್ಲ ಸುದ್ದಿಲು ಹಿಜಾಬ್ ಬಗಿಟ್ಟು ಹೈಕೋರ್ಟ್ ಕೊರೋನಾ ತೀರ್ಪುಗೂ ಎದುರಾದ ಮುಸ್ಲಿಂ ಸಂಘಟನೆ ನಡೆದ ಕರ್ನಾಟಕ ಬಂದ್ ಕುಡ್ಲ ಉಳ್ಳಾಲ ಗುರುಪುರ ಅಡ್ಡೂರು ಒಡಿಪುಡ್ಲ ಭಾರಿ ಬಂದ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಬೇಟಿ ಬಚಾವೋ ಬೇಟಿ ಪಡಾವೋ ಕಾರ್ಯಾಗಾರ ಜಿಲ್ಲೆಡು ಆಡು ಪೊಣ್ಣು ಸಮಾನತೆ ದಾಯಿ ಜಿಂದು ಪನ್ಪುನ ಪ್ರಶ್ನೆ ಮೂಡಲು ಡಾಕ್ಟರ್ ಕುಮಾರ್ ಕುಡ್ಲದ ಪಾಂಡೇಶ್ವರಡು ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ನಿಲೆಟ್ಟು ಬಜೆಟ್ ಟೌನ್ ಹಾಲ್ ಕಾರ್ಯಕ್ರಮ ಬ್ಯಾಂಕಿಂಗ್ ವ್ಯವಹಾರ ಬಗೆಟ್ಟು ಸರ್ವೇರ್ಲ ತೆರೆದಿಪ್ಪುಡು ಪನ್ಪುನ ದಿಟ್ಟಿಡು ಕಾರ್ಯಕ್ರಮ ದಿವಂದ ರವೀಂದ್ರ ಬಾಬು ಪುನೀತ್ ರಾಜ್ಕುಮಾರ್ 47ನೇ ವರ್ಷದ ಜನ್ಮದಿನಾಚರಣೆಯಲ್ಲಿ ಕೊಡು ಕುಡ್ಲದ ಪುರಭವನಡು ಮಾಮಲ್ಲ ನೆತ್ತೆರ್ದಾನ ಶಿಬಿರ ಅಪ್ಪುವಿಗೆ ಅಪ್ಪುಗೆಯ ಗೀತ ನಮನ ಕಾರ್ಯಕ್ರಮ. ವಾರ್ತೆದ ವಿವರ ಹಿಜಾಬ್ ಓದಂಟಗೂ ಸಂಬಂಧಪಟ್ಟದು ರಾಜ್ಯ ಹೈಕೋರ್ಟ್ ಕೊರೋನಾ ತೀರ್ಪು ಒಪ್ಪುನವತ್ತಂದು ಬಾರಿ ವಿರೋಧ ತೋಜಾಯಿನ ಆಮೀರ್ ಹಿ ಶರೀಹತ್ ಗುರುವಾರ ಕರ್ನಾಟಕ ರಾಜ್ಯಡೋರ್ಮೆಗೂ ಬಂದ್ಗೆ ಲೆಪ್ಪು ಕೊಡ್ದಿತ್ತನು ಕುಡ್ಲಾ ಉಳ್ಳಾಲ ಸೇರಿದ ಜಿಲ್ಲೆಡು ಮುಸ್ಲಿಂ ಯಜಮಾನಿಕೆದ ಅಂಗಡಿ ಹೋಟೆಲ್ ಬುಕ್ಕ ಸಂಸ್ಥೆಲು ಮಾತ ಬಂದ್ಗೆ ಬೆರಿಸಾಯ ಕೊರ್ದು ಬಂದಾದಿತ್ತನು ಹಿಜಾಬ್ ಓದಂಟಗೂ ಸಂಬಂಧಪಟ್ಟದು ಹೈಕೋರ್ಟ್ ತೀರ್ಪುಗೂ ವಿರೋಧ ಮಲ್ತದು ಮುಸ್ಲಿಂ ಒಕ್ಕೂಟಲು ಗುರುವಾರ ಬಂದ್ಗೆ ಲೆಪ್ಪುಕೊರ್ ನೀಡಿದವ್ರ ಕುಡ್ಲನಗರಡು ಮುಸ್ಲಿಂ ಯಜಮಾನಿಕೆದ ಬೇತೆ ಬೇತೆ ಅಂಗಡಿ ಸಂಸ್ಥೆಲು ಬಾಕಿಲು ದೆಪ್ಪಂದೆ ಬಂದ್ಗೆ ಬೆರಿಸಾಯ ಕೊರ್ತ ಕೇಂದ್ರ ಮಾರ್ಕೆಟ್ ಸ್ಟೇಟ್ ಬ್ಯಾಂಕ್ ಮಾರ್ಗದ ಬರಿತ ಅಂಗಡಿಲು ದಕ್ಕೆಡು ಮುಸ್ಲಿಮರ ಅಂಗಡಿಲು ಬೇರ ಬಂದ್ ಮಲ್ತದ ಆಮೀರ್ ಇ ಶರಿಯತ್ದ ಮೌಲಾನಾ ಸಗೀರ್ ಅಹಮದ್ ಲೆಪ್ಪುಕೊರ್ನ ರಾಜ್ಯ ಬಂದ್ಗೆ ಕರಾವಳಿದ ಹೆಚ್ಚಿನ ಮುಸ್ಲಿಂ ಸಂಘಟನೆಲು ಬೆರಿಸಾಯ ಕೊಡ್ತ ಬಂದ್ ಶಾಂತಿಡುಪ್ಪುಡು ಏರ್ಲ ಒತ್ತಾಯ ಮಲ್ಪರೆ ಬಲ್ಲಿ ಪ್ರತಿಭಟನೆ ಸಭೆ ನಡಪಾಯರೆ ಬಲ್ಲಿಂದು ಆಮೀರ್ ಇ ಶರಿಯತ್ ಪಂಡದಿತ್ತನು ಬಂದದ ಪೊರ್ತುಡು ಒವ್ವೆ ಬೊಡ್ಚಾಂದಿ ಸಂಗತಿಲು ನಡಪಂದಿನಂಚ ಪೊಲೀಸ್ ಇಲಾಖೆ ದುಂಬತ್ತ ಜಾಗೃತಿ ಕ್ರಮ ದೆತ್ತೊಂದುಂಡು ಸ್ಟೇಟ್ ಬ್ಯಾಂಕ್ ಪರಿಸರ ಉಳ್ಳಾಲದ ಮುಕ್ಕಚೇರಿ ಕಂಡತ್ಪಳ್ಳಿ ಕುದ್ರೋಳಿ ಪರಿಸರ ಬೊಕ್ಕ ದಕ್ಕೆಡು ಹೆಚ್ಚಿನ ಮಾತ ಅಂಗಡಿ ಹೋಟೆಲ್ ವಾಣಿಜ್ಯ ಬೇರಸಾರ ಮಾತ ಬಂದಾದಿತ್ತ ಕೆಲವು ಬರೋ ಸಂಸ್ಥೆಲು ಮದ್ರಸಲು ಬಂದಿಡು ಪಾಲ್ದಿತ್ತುಂಡ ಕುಡ್ಲನಗರ ಮಾತ್ರತ್ ತಾಲೂಕು ಬೊಕ್ಕ ಜಿಲ್ಲೆದ ಬೇತೆ ಬೇತೆ ನಗರಲಿಡು ಬಂದ್ಗ್ ಬೆರಿಸಾಯ ಕೊಡ್ತಿರು ವಿಟ್ಲ ಪೆಂಟೆಡ್ಲ ಅಂಗಡಿಲು ಬಂದ್ ಆದಿತ್ತದು ಮುಸ್ಲಿಂ ಬೇರದಕಲು ಎಡ್ಡೆ ಬೆರಿಸಾಯ ಕೊಡ್ತಿರು ಎಸ್ಡಿಪಿಐ ದಿ ಮುಸ್ಲಿಂ ಸೆಂಟ್ರಲ್ ಕಮಿಟಿ ಉಳ್ಳಾಲ ದರ್ಗಾ ಸಮಿತಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮುಸ್ಲಿಂ ಸಂಘಟನೆಲಿನ ಒಕ್ಕೂಟ ಯೂನಿವೆಫ್ ಕರ್ನಾಟಕ ವುಮೆನ್ಸ್ ಇಂಡಿಯಾ ಮೂವ್ಮೆಂಟ್ ಆಲ್ ಇಂಡಿಯಾ ಇಮಾಮ್ಸ್ ಕೌನ್ಸಿಲ್ ಪಿಎಫ್ಐ ಸಿಎಫ್ಐ ಕುಡ್ಲಾ ದಕ್ಕೆ ಪಜ್ಜಿ ಮೀನು ಮಾರಾಟ ಬೊಕ್ಕ ಕಮಿಷನ್ ಏಜೆಂಟ್ರಿನ ಸಂಘ ಬೊಕ್ಕ ಪಾಕ ಸಂಘಟನೆಲು ಬಂದ್ಗ್ ಬೆರಿಸಾಯ ಕೊಡ್ದಿತ್ತ ಕುಡ್ಲದ ಪುದರ್ಪೋಯಿ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಕಾಲೇಜ್ ಕಲ್ತೊಂದಿತ್ತಿನ ಬೆಂಗಳೂರದ ಕುಮಾರಸ್ವಾಮಿ ಬಡಾವಣೆದ ಭರತ್ ಪನ್ಪುನ ಜವಣೆ ಜೀವದೆತ್ತೊಂದಿನ ಬೇಜಾರದ ಸಂಗತಿ ನಡೆತಿದ್ದ ಕಾಲೇಜ್ ಪ್ರಾಧ್ಯಾಪಕರು ಮನಸ್ಸಿಗೆ ಬೇಜಾರುಂಡು ಮಲ್ತಿನವೇ ತಾನು ಜೀವ ಬುಡಿಯರೆ ಕಾರಣ ಅಂದು ಮೆಸೇಜ್ ಕಡಪುಡ್ದೆಂದು ತೆರೆದು ಬೈದನು ಕುಡ್ಲದ ಪುದರ್ಪೋಯಿ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಕಾಲೇಜ್ ಕಲ್ತೊಂದಿತ್ತಿನ ಬೆಂಗಳೂರು ಕುಮಾರಸ್ವಾಮಿ ಬಡಾವಣೆದ 20 ವರ್ಷ ಪ್ರಾಯದ ಭರತ್ ಪುದರ್ದ ಜವಣೆ ಜೀವ ದೆತ್ತೊಂದೆರು ತಾನು ವಾಸ ಮಲ್ತೊಂದಿತ್ತಿನ ಪೀಜಿಡ್ ಕಂಟೆಲಗು ಬಲ್ಲು ಪಾಡೊಂದು ಜೀವದೆತ್ತುನ್ನ ಭರತ್ ಐಡ್ದುಂಬು ಅಪ್ಪೆಗು ಫೋನ್ ಮಲ್ತದಿತ್ತೆರು ಅಂಡ ಫೋನುಡು ಪಾತಿರೆರ ಅಪ್ಪೆಗು ಸಾಧ್ಯ ಆತಜಿಂದು ತೆರೆದು ಬೈತಂಡು ಕಾಲೇಜ್ ಪ್ರಾಧ್ಯಾಪಕಿರುವರಿ ತಾನು ಮಲ್ತಿನ ಪ್ರಾಜೆಕ್ಟ್ ಕೆಲಸ ಸರಿ ಇಜ್ಜಿಂದು ದಸ್ಕತ್ ಪಾಡಂದೆ ಮನಸ್ಸಿಗೂ ಬೇಜಾರಾಪುನಂಚ ನಡತೊಂದೆರು ಪರೀಕ್ಷೆಗೂ ಕುಲ್ಲರೆ ಸಾಧ್ಯ ಇಜ್ಜಿ ಬಂತೆರು ಅಂಚಾದ ಈ ಲೋಕ ಬುಡ್ದು ಪೋವೊಂದುಲ್ಲೆ ಎಂದು ಭರತ್ ಮೆಸೇಜ್ ಕಡಪುಡ್ದು ಜೀವದೆತ್ತೊಂದೆರು ಬೆಂಗಳೂರು ಕುಡ್ಲಗ್ ಬತ್ತಿನ ಭರತ್ನ ಅಮ್ಮೇರು ಬೊಕ ಅಪ್ಪೆ ಮಗೆ ಜೀವದೆತ್ತನರೆ ಕಾರಣ ಆಯ್ನಕ್ಲಿನ ಮಿತ್ತು ಸರಿಯಾಯಿನ ತನಿಖೆ ನಡಪಾದು ನ್ಯಾಯ ದೆಪ್ಪಾದು ಕೊರಡೊಂದು ಉರುವ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊರ್ದು ಒತ್ತಾಯ ಮಲ್ತಿದೆರು
ಜಿಲ್ಲೆ ಬರೋದ ದಿಟ್ಟಿಡು ಬುಳಿಚಿಲು ಆದಿತ್ತನಲ ಮುಲ್ಪ ಆಣು ಪೊಣ್ಣು ಸಮಾನತೆ ದಾಯಿ ಇಜ್ಜಿಂದ ಪನ್ಪನ ಪ್ರಶ್ನೆ ಮೂಡೊಂದುಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮುಖ್ಯ ಅಧಿಕಾರಿ ಡಾಕ್ಟರ್ ಕುಮಾರ್ ಪಂತೆರ್ ಗುರುವಾರ ಜಿಲ್ಲಾ ಪಂಚಾಯತ್ ಬೇಟಿ ಬಚಾವೋ ಬೇಟಿ ಪಡಾವೋ ಕಾರ್ಯಕ್ರಮದ ಕಾರ್ಯಾಗಾರ ಉದಿಪನ ಮಲ್ತದ ಆರ್ಪಾತಿರಿಯರು. ಕರ್ನಾಟಕದ ಪಾಕ ಜಿಲ್ಲೆಲೆಡು ಆಣು ಪೊಣ್ಣನ ಅನುಪಾತದ ಲೆಕ್ಕೊಡು ಅಂತರುಡು ಜಪ್ಪಿಲುಪ್ಪು ನೀಡಿದವರ ಯಾದಗಿರಿ, ಹಾವೇರಿ, ಗದಗ, ವಿಜಯಪುರ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಲೆಡು ಕೇಂದ್ರ ಸರ್ಕಾರ ಬೇಟಿ ಬಚಾವೋ ಬೇಟಿ ಪಡಾವೋ ಕಾರ್ಯಕ್ರಮವನ್ನು ಜಾರಿ ಮಾಡಿದಿದ್ದದು. ಐತಂಚ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಗುರುವಾರ ಕಾಂಡೆ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಜಿಲ್ಲಾ ಪಂಚಾಯತ್, ಜಿಲ್ಲಾ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆ, ಪೊಂಜೋ ಬೊಕ್ಕ ಜೋಕ್ಲಿನ ಅಭಿವೃದ್ಧಿ ಇಲಾಖೆದ ನಿಲಿಟ್ ಈ ಕಾರ್ಯಕ್ರಮ ಆದಿತ್ತು. ಜಿಲ್ಲಾ ಪಂಚಾಯತ್ ಕಾರ್ಯತೋವನ್ನ ಮುಖ್ಯಾಧಿಕಾರಿ ಡಾಕ್ಟರ್ ಕುಮಾರ್ ಕಾರ್ಯಾಗಾರಗೂ ಚಾಲನೆ ಕೊರಿಯರು. ಡಾಕ್ಟರ್ ಕುಮಾರ್ ಪಾತಿರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೊಂಜೋಲಿನ ಸ್ಥಿತಿಗತಿ, ಬರವುದ ಗುಣಮಟ್ಟ, ಆಣು ಪೊಣ್ಣು ಸಮಸಮ ಅಂತರದ ಬಗೆಟ್ ತಿರಿಪಾದ ಜಿಲ್ಲೆ ಬರವುದ ಸಂಗತಿಡು ಬುಳಿಚಿಲ ಆದಿತ್ತನಲ ಮುಲ್ಪ ಆಣು ಪೊಣ್ಣು ಸಮಾನತೆ ದಾಯಿ ಇಜ್ಜಿಂದ ಪನ್ಪನ ಪ್ರಶ್ನೆ ಮೂರ್ದುಣೊಂದು ಪಂಡೆರು. ಮಗಳನ್ನು ಉಳಿಸಿ ಮಗಳನ್ನು ಓದಿಸಿ ಅನ್ನುವಂಥ ಇದರಲ್ಲಿ ನಾವು ಈ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ದಕ್ಷಿಣ ಕನ್ನಡ ಜಿಲ್ಲೆ ಎಲ್ಲ ರೀತಿಯಲ್ಲೂ ಕೂಡ ಪ್ರಜ್ಞಾವಂತ ಜಿಲ್ಲೆ, ಶೈಕ್ಷಣಿಕವಾಗಿ ಮುಂದಿರುವಂಥ ಜಿಲ್ಲೆ. ಕೈಗಾರಿಕವಾಗಿ, ಸಾಮಾಜಿಕವಾಗಿ, ಶೈಕ್ಷಣಿಕವಾಗಿ ಬೇರೆ ಜಿಲ್ಲೆಗೆ ನಾವು ಹೋಲಿಕೆ ಮಾಡಿದಾಗ ಎಲ್ಲ ಒಂದು ಪ್ಯಾರಾಮೀಟರ್ಸ್ ತೆಗೆದುಕೊಂಡ್ರೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅದರದೇ ಆದಂಥ ಒಂದು ಪ್ರಾಮುಖ್ಯತೆ, ಮಹತ್ವ ಇದೆ. ಆದರೂ ಸಹ ಇಲ್ಲಿ ಸಮಾನತೆ ಯಾಕಿಲ್ಲ? 1,000 ಗಂಡು ಮಕ್ಕಳಿಗೆ 1,000 ಹೆಣ್ಣು ಮಕ್ಕಳು ಸಮಾನತೆ ಯಾಕೆ ಇಲ್ಲ? ಶೈಕ್ಷಣಿಕವಾಗಿ ಹೆಚ್ಚು ಅರಿವು ಇರುವಂಥ ಜಿಲ್ಲೆಯಲ್ಲೇ ಮಕ್ಕಳ ಲಿಂಗಾನುಪಾತ ಕಡಿಮೆ ಇದೆ ಅಂದಾಗ ನಾವು ಇದ್ರ ಬಗ್ಗೆ ಎಲ್ಲರೂ ಕೂಡ ಒಗ್ಗಟ್ಟಾಗಿ ಕೆಲಸ ಕಾರ್ಯಗಳನ್ನು ಮಾಡಬೇಕಾಗಿದೆ. ಪೊಂಜೋ ಬೊಕ್ಕ ಜೋಕ್ಲಿನ ಕಲ್ಯಾಣ ಇಲಾಖೆದ ಉತ್ತರ ನಿರ್ದೇಶಕರು ಪಾಪಾ ಬೋವಿ, ಡಾಕ್ಟರ್ ವಸುಲಾ ಕಾಮತ್, ಡಾಕ್ಟರ್ ಕೃಷ್ಣ ಕಾರಂತ್, ಡಾಕ್ಟರ್ ದೀಪಾ ಪ್ರಭು ಬೊಕ್ಕ ಜಿಲ್ಲಾ ಆರೋಗ್ಯಾಧಿಕಾರಿ ಪಾಲ್ದೆತ್ತೊಂಡಿರು. ವೈದ್ಯಾಧಿಕಾರಿಗಳು, ಪೊಲೀಸ್ ಅಧಿಕಾರಿಗಳು, ಶಾಲೆದ ಮುಖ್ಯೋಪಾಧ್ಯಾಯರು, ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಗಳು, ಶಿಶು ಅಭಿವೃದ್ಧಿ ಅಧಿಕಾರಿಗಳು ಬೊಕ್ಕ ಸಂರಕ್ಷಣಾಧಿಕಾರಿಗಳಿಗೂ ಗರ್ಭುಡ್ದು ದುಂಬತ್ತ ಬೊಕ್ಕ ಪೆದ್ದು ನೆಡ್ದು ದುಂಬು ಆಣು ಪುಣ್ಣಾಂದು ನಾಡು ಪತ್ತು ತಡೆಪಿನ ಕಾರ್ಯದ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತರು. ಹಿಜಾಬ್ಗೆ ಸಂಬಂಧ ರಾಜ್ಯ ಹೈಕೋರ್ಟ್ ಕೊರ್ನ ತೀರ್ಪನ್ನು ಪ್ರಶ್ನೆ ಮಲ್ತದು. ಗುರುವಾರ ಮುಸ್ಲಿಂ ಸಂಘಟನೆಲು ನಡಪಾಯಿನ ಕರ್ನಾಟಕ ಬಂದ್ಗೂ ಒಡಿಪೋಡು ಎಡ್ಡೆ ಬೆರಿಸಾಯ ಕೊಡ್ದಿತ್ತರು. ಹಿಜಾಬ್ ಓದಂಟದ ಮಿತ್ತು ರಾಜ್ಯ ಹೈಕೋರ್ಟ್ ಕೊರ್ನ ತೀರ್ಪನ್ನು ಪ್ರಶ್ನೆ ಮಲ್ತದು. ಮುಸ್ಲಿಂ ಸಂಘಟನೆಲು ಗುರುವಾರ ಕರ್ನಾಟಕ ಬಂದ್ಗೂ ಲೆಪ್ಪು ಕೊಡ್ದಿತ್ತದು. ಒಡಿಪುಡ್ಲ ಎಡ್ಡೆ ಬೆರಿಸಾಯ ಕೊಡ್ತಿರು. ಮುಸ್ಲಿಂ ಬೇರ ದಕ್ಲಿನ ಅಂಗಡಿಲು ಮಾತ ಬಂದ್ ಆದಿತ್ತದು. ಮುಸ್ಲಿಂ ಬೇರ ವಹಿವಾಟು ಮಾತ ನಿಶ್ಶಬ್ದ ಆದುಪೋತುಂಡು. ಕ್ಲಾಸ್ತ ಉಲಾಯ್ ಹಿಜಾಬ್ ಪಾಡಿರ ಅವಕಾಶ ಇಜ್ಜಿಂದ ಪನ್ಪುನ ಆದೇಶನು ಅಂಗಾರೆ ಕರ್ನಾಟಕ ಹೈಕೋರ್ಟ್ ಕೊಡ್ದಿತ್ತಂಡು. ಈ ಆದೇಶ ಹೊಡೆದು ಇಡೀ ಮುಸ್ಲಿಂ ಸಮುದಾಯದ ಆಚಾರಗೂ ಪೆಟ್ಟು ಬೂರ್ದಿತ್ತದು. ಆದೇಶದ ಎದುರು ಏವ್ರಾ ತೋಜ್ದಿತ್ತಂಡು. ಅಂಚಾದ ಮುಸ್ಲಿಂ ಪರ ಸಂಘಟನೆಲು ಕರ್ನಾಟಕ ಬಂದ್ಗೂ ಲೆಪ್ಪು ಕೊರ್ದಿತ್ತದು. ಕುಡ್ಲಾ ಸೇರ್ನಂಚ ಒಡಿಪುಡ್ಲ ಎಡ್ಡೆ ಬೆರಿಸಾಯ ತಿಕ್ಕದಂಡು. ಯೂನಿಯನ್ ಬ್ಯಾಂಕ್ 70,000 ಕೋಟಿ ರೂಪಾಯಿ ವ್ಯವಹಾರ ಹೊಡಿತದು. 40,000 ಕೋಟಿ ರೂಪಾಯಿ ಡೆಪಾಸಿಟ್ ಉಂಡುಂದು ಬ್ಯಾಂಕ್ದ ಎಫ್ಜಿಎಂ ಆಫೀಸ್ ಕುಡ್ಲದ ಫೀಲ್ಡ್ ಜನರಲ್ ಮ್ಯಾನೇಜರ್ ಎಂ ರವೀಂದ್ರ ಬಾಬು ಪಂತೆರ್ ಕುಡ್ಲದ ಪಾಂಡೇಶ್ವರಡು ಬ್ಯಾಂಕ್ ಕಟ್ಟಣೆ ಮಲ್ತದಿತ್ತಿನ ಬಜೆಟ್ ಟೌನ್ ಹಾಲ್ ಕಾರ್ಯಕ್ರಮ ಉದಿಪನ ಮಲ್ತದು ಆರ್ಪಾತೇರಿಯರು. ಪುದರ್ಪೋಯಿ ಬ್ಯಾಂಕ್ಲೆಡ್ ಒಂಜಾದುಪ್ಪುನ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ನಿಲೆಟ್ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಆಡಿಟೋರಿಯಂ ಪಾಂಡೇಶ್ವರ ಕುಡ್ಲ ಮುಲ್ಪ ಬಜೆಟ್ ಟೌನ್ ಹಾಲ್ ಪನ್ಪುನ ಕಾರ್ಯಕ್ರಮ ನಡೆತಿಂಡು. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಎಫ್ಜಿಎಂ ಆಫೀಸ್ ಕುಡ್ಲದ ಫೀಲ್ಡ್ ಜನರಲ್ ಮ್ಯಾನೇಜರ್ ಎಂ ರವೀಂದ್ರ ಬಾಬು ತುಡರ್ಪುತ್ತಾದು ಉದಿಪನ ಮಲ್ತಿರು. ರವೀಂದ್ರ ಬಾಬು ಪಾತಿರ್ದು ಬ್ಯಾಂಕ್ಲೆಗ್ ಅವಿನವೇ ಆಯ್ನ ಜವಾಬ್ದಾರಿಲುಂಡು. ಕ್ಷಣ ಬ್ಯಾಂಕ್ಲು ಚಾಲಿಡುಪ್ಪ. ಬ್ಯಾಂಕ್ ಬಾರಿ ಅಗತ್ಯದ ಮಾಧ್ಯಮ. ಯೂನಿಯನ್ ಬ್ಯಾಂಕ್ ಇಡೀ ದೇಶಡು 5ನೇ ಮಲ್ಲ ಬ್ಯಾಂಕ್ ಆದುಪ್ಪುನವು ಸಂತೋಷದ ಸಂಗತಿ ಎಂದು ಪಂಡಿರು. ಬ್ಯಾಂಕ್ದ ಬಗೆಟ್ ಮಾಹಿತಿ ಕೊರ್ದು ಯೂನಿಯನ್ ಬ್ಯಾಂಕ್ 70,000 ಕೋಟಿದ ವ್ಯವಹಾರ ಇತ್ತದು. 40,000 ಕೋಟಿ ರೂಪಾಯಿ ಡೆಪಾಸಿಟ್ ಉಂಡು. ಬ್ಯಾಂಕಿಂಗ್ ವಿಚಾರ ಪ್ರತಿಯೊರಿಯಗ್ಲ ತೆರೆದಿಪ್ಪುಡು. ಅವು ಈ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶ ಎಂದು ರವೀಂದ್ರ ಬಾಬು ಪಂಡಿರು. Banking, if we define,
It's not only acceptance of deposits for the purpose of lending, but banks carry a lot of responsibility in the growth of the economy. Everywhere, every time, banks play a major role in this growth and strengthening of the economy. We want to get connected with the society by enriching the knowledge and disseminating the knowledge of experts to the last person in the society. It is not only industries, it's not only agriculture, it's not only MSME. Everywhere, every time, it is the banks that is strengthening the economy. MSMC and Tax Export Chartered Accountant SS Nayak Patirdu budget the idi mahiti courier. We have hopes that our economy will spur. See, even birds also, before 6 o'clock, the dawn, 5 o'clock itself, they started whispering. They know that 6 o'clock there will be sunrise. Definitely, there will be good future for us. So, last budget, in spite of these pandemic times, they have presented a very good budget with the 34.83 lakh crores, and that has been revised also. Now, 39.45 lakhs crores is the budget size of India. See, in this economic survey, even IMF also certified that we are the highest, fastest growing economy in the globe. Our growth rate is 9.2%, which is the highest across the globe. In spite of all odds, we have excelled in many fields. Agriculture is the field. Even though other fields there were negative growth, agriculture is the only field we have positive growth. ಈ ಪೊರ್ತುಡು ಬಜೆಟ್ ಬಗೆಟ್ ಚರ್ಚಾ ಕೂಟ ನಡಪಾಯಿರು. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ರೀಜನಲ್ ಹೆಡ್ ಮಹೇಶ್ ಜೆ ಗುರ್ಕಾರ್ಮೆ ವಹಿಸದಿದ್ದರು. ಆರ್ಥಿಕ ತಜ್ಞರು ಚಾರ್ಟರ್ಡ್ ಅಕೌಂಟೆಂಟ್ ಡಿಬಿ ಮೆಹ್ತಾ, ಬ್ಯಾಂಕಿಂಗ್ ಅಂಡ್ ಟ್ಯಾಕ್ಸ್ ಎಕ್ಸ್ಪರ್ಟ್ ಚಾರ್ಟರ್ಡ್ ಅಕೌಂಟೆಂಟ್ ಗುರುರಾಜ್ ಆಚಾರ್ಯ, ಅಟಲ್ ಇನ್ಕ್ಯುಬೇಷನ್ ಸೆಂಟರ್ ನಿಟ್ಟದ ಡಾ ಎಪಿ ಆಚಾರ್, ಆರ್ಥಿಕ ತಜ್ಞರು ಎಸ್ ಬಾಲಚಂದ್ರ ರಾವ್, ಕೆಎಂಎಫ್ ಡಿಕೆಎಂವೈಎಲ್ ಕುಡ್ಲದ ನಿರ್ದೇಶಕರು ಸಾಣೂರು ನರಸಿಂಹ ಕಾಮತ್ ಪಾಲ್ಗೊಳ್ಳುತ್ತಿದ್ದರು. ಚಾರ್ಟರ್ಡ್ ಅಕೌಂಟೆಂಟ್ ಯಶಸ್ವಿನಿ ಅಮೀನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಹಿಜಾಬ್ಗೆ ಸಂಬಂಧ ರಾಜ್ಯ ಹೈಕೋರ್ಟ್ ಕೊರ್ನ ತೀರ್ಪು ಒಪ್ಪಿಗೆ ಆವಂದಿ ನೀಡಿದವರ ಮುಸ್ಲಿಂ ಸಂಘಟನೆಲು ಕೊರ್ನ ಬಂದ್ಗು ಲೆಪ್ಪುಗೂ ಗುರುವಾರ ಅಡ್ಡೂರು ಪರಿಸರ ಇಡೀ ಬಂದಾದಿತ್ತು. ಮುಸ್ಲಿಮರನ ಒಟ್ಟುಗೂ ಹಿಂದುಲಿನ ಅಂಗಡಿ ಸತ ಬಂದಾದಿತ್ತ. ಹಿಜಾಬ್ಗೆ ಸಂಬಂಧ ರಾಜ್ಯ ಹೈಕೋರ್ಟ್ ತೀರ್ಪನ್ನು ಪ್ರಶ್ನೆ ಮಲ್ತದು ಮುಸ್ಲಿಂ ಸಂಘಟನೆಲು ಲೆಪ್ಪು ಕೊರ್ನ ಬಂದಗ್ ಗುರುಪುರ ಅಡ್ಡೂರು ಪರಿಸರಡು ಬಾರಿ ಬಿರಿಸಾಯ ಕೊರ್ದಿತ್ತೆರು. ಗುರುವಾರ ಪುಲ್ಯ ಕಾಂಡಿಡ್ದೆ ವಾ ಅಂಗಡಿದ ಯಜಮಾನಿರ್ಲ ಅಂಗಡಿದ ಬಾಕಿಲ ದೆಪ್ಪಂದೆ ಬಂದಗ್ ಬೆರಿಸಾಯ ಕೊಡ್ತಿರು. ಹಿಂದುಲಿನ ಕೆಲವು ಅಂಗಡಿಲು ಇತದು ಅಕುಲ್ಲ ಅಂಗಡಿ ಬಾಕಿಲ ದೆಪ್ಪಂದೆ ಬಂದಗ್ ಬೆರಿಸಾಯ ಕೊರ್ನವು ತೋಜಿತ್ ಪೈತಲು. ಗುರುಪುರ ಅಡ್ಡೂರು ನಗರದ ಹೆಚ್ಚಿನ ಕಡೆಟ್ ಜನಸಂಚಾರಲ ಇಜ್ಜಾಂಡು. ಮೀನು ಮಾರ್ಕೆಟ್ ದಿನನಿತ್ಯದ ವಸ್ತುಲಿನ ಬೊಕ್ಕ ಮಾಸದ ಅಂಗಡಿಲು ಮಾತ ಬಂದಾದಿತ್ತ. ಕುಡ್ಲದ ಪುರಭವನಡು ಗುರುವಾರ ಪುನೀತ್ ರಾಜ್ಕುಮಾರ್ ರೆನ 47ನೇ ವರ್ಷದ ಜನ್ಮ ದಿನಾಚರಣೆ ಲೆಕ್ಕೊಡು ಮಾಮಲ್ಲ ನೆತ್ತೆರ್ದಾನ ಶಿಬಿರ ಅಪ್ಪುವಿಗೆ ಅಪ್ಪುಗೆಯ ಗೀತ ನಮನ ಕಾರ್ಯಕ್ರಮ ನಡೆತಂಡು. ಕನ್ನಡದ ಮುತ್ತುರಾಜನ ಮಗೆ ಪವರ್ ಸ್ಟಾರ್ ಪುನೀತ್ ರಾಜ್ಕುಮಾರ್ ರೆನ 47ನೇ ವರ್ಷದ ಜನ್ಮ ದಿನಾಚರಣೆ ಪುನೀತ್ ರಾಜ್ಕುಮಾರ್ ದಾಂತೆ ನಡೆತಂಡು. ದೇಶದೋರ್ಮೆಡು ಪುನೀತ್ ಅಭಿಮಾನಿಲು ಅರೆನ ಚಿತ್ರಪಟಕ್ಕೂ ಪೇರು ಮೈತದು ಅಭಿಮಾನ ತೋಜಾದೆರು. ಗುರುವಾರ ಕುಡ್ಲದ ಪುರಭವನಡು ಕರ್ನಾಟಕ ಜಾನಪದ ಪರಿಷತ್ ಬೆಂಗಳೂರದ ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕ, ಕೋಸ್ಟಲ್ ವುಡ್ ಕಲಾವಿದರ್ನ ಬೊಕ್ಕ ತಂತ್ರಜ್ಞರ್ನ ಒಕ್ಕೂಟ ಬೊಕ್ಕ ಲಯನ್ಸ್ ಕ್ಲಬ್ ಮಿಲಾಗ್ರೆಸ್, ಲಯನ್ಸ್ ಕ್ಲಬ್ ಕುಡಿಯಲ್ ಬಯಲ್ದ ಒಟ್ಟು ಸೇರಿಗೆಡು ಮಾಮಲ್ಲ ನೆತ್ತಿರದಾನ ಶಿಬಿರ ಬೊಕ್ಕ ಕಣ್ಣುದಾನದ ಒಟ್ಟುಗೂ ಅಪ್ಪುವಿಗೆ ಅಪ್ಪುಗೆಯ ಗೀತ ನಮನ ಕಾರ್ಯಕ್ರಮ ನಡಪಾಯಿರು. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ ಪಿಎಸ್ ಎಡಪಡಿತಾಯರ್ನ ಗುರ್ಕಾರ್ಮಿಡು ಶಶಿಧರ ಎಲ್ ನಾಯಕ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರು.
ವೆನ್ಲಾಕ್ ಜಿಲ್ಲಾ ಆಸ್ಪತ್ರೆ ಬೊಕ್ಕ ಕೆಎಂಸಿ ಆಸ್ಪತ್ರೆ ಕುಡ್ಲದ ಜತೆ ಸೇರಿಗಿಡ ನಡತಿನ ನೆತ್ತಿರ್ದಾನ ಶಿಬಿರಡು ಪುನೀತ್ ರಾಜ್ಕುಮಾರ್ಗ್ ಮರ್ಯಾದೆ ಸಮರ್ಪಣೆ ಸಂದಾಯಿತ ಮಲ್ತಿರೋ. ಎಕ್ಸ್ಪರ್ಟ್ ಶಿಕ್ಷಣ ಸಮೂಹ ಸಂಸ್ಥೆಲಿನ ಗುರುಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಪಾತಿರ್ದು ವರ್ಷಲ ಅಪ್ಪು ಜನ್ಮದಿನ ತಾನಿ ಇಂಚಿನ ಕಾರ್ಯಕ್ರಮ ಮಲ್ತದು ನೆಂಪು ಮಲ್ತು ನೋಡೊಂದು ಪಂಡಿರು. ಕಬೀರ್ ದಾಸರು ಒಂದು ಹೇಳಿದ್ದಾರೆ, ಅವರ ಕಬೀರ್ ಕಿ ದೋಹೆ ಅಂತ ಹೇಳ್ತಾರೆ. ಜಬ್ ಹಮ್ ಪೈದಾ ಹುವೆ ಜಗ್ ಹಸೆ ಹಮ್ ರೋಯೆ, ಜಬ್ ಹಮ್ ಪೈದಾ ಹುವೆ ಜಗ್ ಹಸೆ ಹಮ್ ರೋಯೆ, ಐಸಿ ಕರ್ನಿ ಕರ್ ಚಲೋ ಹಮ್ ಹಸೆ ಜಗರೋಯೆ. ಪುನಃ ಹೇಳ್ತೇನೆ, ಜಬ್ ಹಮ್ ಪೈದಾ ಹುವೆ, ನಾವು ಯಾವಾಗ ಹುಟ್ಟಿರ್ತೇವೆ, ಜಗ್ ಹಸೆ ಹಮ್ ರೋಯೆ, ಒಂದು ಮಗು ಹುಟ್ಟುವಾಗ ಯಾರಿಗೆ ಖುಷಿ ಆಗುವುದಿಲ್ಲ ಹೇಳಿ, ಎಲ್ಲರೂ ಖುಷಿ ಪಡ್ತಾರೆ, ಮಗು ಮಾತ್ರ ಅಳುತ್ತದೆ. ಅಲ್ಲಿಂದ ಜೀವನ ಸ್ಟಾರ್ಟ್ ಆಗ್ತದೆ ಮಗು, ಇದು ಎಂಡ್ವರೆಗೆ, ಬರ್ತ್ ಆ್ಯಂಡ್ ಡೆತ್ ಯಾರೂ ಅವಾಯ್ಡ್ ಮಾಡಲಿಕ್ಕೆ ಆಗೋದಿಲ್ಲ. ಐಸಿ ಕರ್ನಿ ಖರ್ಚಲು, ಜೀವನದುದ್ದಕ್ಕೂ ಇಂಥ ಒಳ್ಳೆಯ ಕೆಲಸ ಮಾಡಬೇಕಂತ ಹೇಳಿದರೆ ಐಸಿ ಕರ್ನಿ ಖರ್ಚಲು ಹಮ್ ಹಸೆ ಜಗರೋಹೆ, ಲಾಸ್ಟ್ ಬ್ರೆತ್ ಇದೆ ಅಲ್ಲ, ಸಾಯುವಾಗ ನಗ್ನಗ್ತಾ ಸಾಯ್ಬೇಕಂತೆ. ಆವಾಗ ಇಡೀ ಜಗತ್ತು ಅಳಬೇಕು, ಅಲ್ಲ ಇಷ್ಟು ಒಳ್ಳೆ ಜನ ಹೋದ್ರಲ್ಲ ಅಂತ. ಪುನೀತ್ ರಾಜ್ಕುಮಾರ್ ಅವರಕ್ಕಿಂತ ಒಳ್ಳೆಯ ಉದಾಹರಣೆ ಯಾವುದಿದೆ ಇದಕ್ಕೆ ಹೇಳಿ? ಹತ್ತಿರವಿದ್ದು ದೂರ ನಿಲ್ಲುವೆವು ನಮ್ಮ ಹಮ್ಮಿನ ಕೋಟೆಯಲ್ಲಿ, ಎಷ್ಟೇ ಕಷ್ಟ ಎಂಬುದು ಈ 4 ದಿನದ ಬದುಕಿನಲ್ಲಿ ಅಂತಕ್ಕಂಥದ್ದು ಒಂದು ಮಾತು ಹೇಳ್ತಾರೆ. ಸೊ ಆ ನಿಟ್ಟಿನಲ್ಲಿ ಬದುಕಿದವರು ಡಾಕ್ಟರ್ ಪುನೀತ್ ಅವರು. ಪುನೀತ್ ಅವರು ಈಗ ದೇಹದಿಂದ ನಮ್ಮನ್ನು ಅಗಲಿ ಹೋಗಿರ್ಬೋದು, ಈಗ ಆತ್ಮದೊಂದಿಗೆ ಎಲ್ಲರೂ ನಮ್ಮ ಜೊತೆನೇ ಇದ್ದಾರೆ, ಎಲ್ಲ ಅಭಿಮಾನಿಗಳಲ್ಲಿ ಅಡಗಿದ್ದಾರೆ. ಯಾಕಂದರೆ ಅವರು ಅಭಿಮಾನಿಗಳೇ ದೇವರು ಅಂತಕ್ಕಂಥದ್ದು ಅದು ಅವರು ಪಾರಂಪರಿಕವಾದ ಬಂದಂಥ ಒಂದು ನಾಣ್ಣುಡಿ. ಅಂಥ ಒಂದು ಧೀಮಂತ ಯುವರತ್ನ ನಾವು ಕಳೆದುಕೊಂಡು ಎಲ್ಲರಿಗೂ ದುಃಖ ಆಗಿದೆ. ಆದರೂ ಕೂಡ ಐತಿಹಾಸಿಕ ದಿನಗಳು ನೋಡ್ತಾ ಇದ್ದಾರೆ ಅವರಿಗಾಗಿ. ರಾತ್ರಿ 12ಕ್ಕೆ ಶೋ ಸ್ಟಾರ್ಟ್ ಆಗಿದ್ದು ನಾವು ಇದೇ ಮೊದಲು ನಾವು ಸಿನಿಮಾ ನೋಡೋಕ್ಕೆ ಸ್ಟಾರ್ಟ್ ಮಾಡಿದಾಗ ಇದೇ ಫಸ್ಟ್ ಟೈಮ್ ನೋಡ್ತಾ ಇದ್ದೀವಿ ಇತಿಹಾಸದಲ್ಲಿ. ಅದಕ್ಕಾಗಿ ಅವರ ಒಂದು ಆತ್ಮಕ್ಕೆ ಚಿರಶಾಂತಿ ಸಿಗಲಿ. ಶಿಬಿರಡು ಪಾಕಜನ ಪಾಲ್ದಿತ್ತೊಂದು ನೆತ್ತೆರ್ ಕೊರಿಯರು ಬರ್ಕೆ ಪೊಲೀಸ್ ಸ್ಟೇಷನ್ ಅಧಿಕಾರಿ ಜ್ಯೋತಿರ್ಲಿಂಗ, ನಟೆ ನಿರ್ದೇಶಕಿರು ದೇವದಾಸ್ ಕಾಪಿಕಾಡ್, ಮಾಜಿ ಮೇಯರ್ ದಿವಾಕರ ಪಾಂಡೇಶ್ವರ, ಡಾಕ್ಟರ್ ಯತೀಶ್ ಕುಮಾರ್, ತಾರನಾಥ ಶೆಟ್ಟಿ ಬೋಳಾರ ಪಾಲ್ದಿತ್ತೊಂಡಿರು. ಹಿಜಾಬ್ ಸಂಬಂಧ ಹೈಕೋರ್ಟ್ ಕೊರೋನಾ ತೀರ್ಪು ಮನಸ್ಸಿಗೆ ದಿಂಜ ಬೇನೆ ಕೊಡ್ತುಂಡು. ಅಂಚದು ಗ್ರಾಮ ಪಂಚಾಯತ್ ನಡಪುನ ವಸತಿ ಯೋಜನೆದ ಸಭೆನು ಬಹಿಷ್ಕಾರ ಮಲ್ತದು. ಕೋರ್ಟ್ ತೀರ್ಪುದ ಎದುರು ನಡಪವನ ಕರ್ನಾಟಕ ಬಂದ್ಗೆ ಬಿರುಸಾಯ ಕೊಡ್ತಾಂದು ಕಾವಳಪಡೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಸಫಾ ಸಲ್ಮಾ ಬುಕ ಶೈನಾಸ್ ಪಂತೆರು. ಬರವು ಕಲ್ಪನ ಮುಸ್ಲಿಂ ಪೊಣ್ಣುಲು ಹಿಜಾಬ್ ಪಾಡ್ದು ಕ್ಲಾಸ್ಗೆ ಪೋಪನೇನು ನಿಷೇಧ ಮಲ್ತಿನೇಕ್ ಬಾರಿ ವಿರೋಧ ತೋಜಾದ ಮುಸ್ಲಿಂ ಸಂಘಟನೆಲು ಪಕ್ಷಲು ಮಾತ ಗುರುವಾರ ಕರ್ನಾಟಕ ಬಂದ್ ನಡಪಾದ. ಈ ಪೊರ್ತುಡೆ ಬಂಟ್ವಾಳ ತಾಲೂಕು ಕಾವಳಪಡೂರು ಗ್ರಾಮ ಪಂಚಾಯತ್ ವಸತಿ ಯೋಜನೆದ ಸಭೆನು ಅಟ್ಟಣೆ ಮಲ್ತದಿತ್ತೇರು. ಅಂಚದ ಕಾವಳಪಡೂರು ಗ್ರಾಮ ಪಂಚಾಯತ್ ಎಸ್ಡಿಪಿಐ ಬಿರಿಸಾಯದ ಸದಸ್ಯರಾದ ಪುನಃ ಸಫಾ ಸಲ್ಮಾ ಬೊಕ್ಕ ಶೈನಾಸ್ ಎನ್ಸಿ ರೋಡ್ ಪಂಚಾಯತ್ ನಡಪುನ ವಸತಿ ಯೋಜನೆ ಸಭೆನು ಬುಡ್ದು ಕರ್ನಾಟಕ ಬಂದ್ಗ್ ಬೆರಿಸಾಯ ಕೊಡ್ತೇರು. ಸಫಾ ಸಲ್ಮಾ ಬೊಕ್ಕ ಶೈನಾಸ್ ಸುದ್ದಿ ಮಾಧ್ಯಮದ ಕ್ರೀಡ ಪಾತಿರ್ದು ಹಿಜಾಬ್ ಮುಸ್ಲಿಂ ಪೊಂಜೋಲೆಗೆ ಅಗತ್ಯದವು ಅತ್ತಂದು ಕೋರ್ಟ್ ಪಂಡದು ವಿರೋಧ ತೀರ್ಪು ಮಲ್ತಿನವು ಮನಸ್ಸಿಗೆ ಬಾರಿ ಬೇನೆ ಉಂಟು ಮಲ್ತದುಂಡು. ಆ ತೀರ್ಪುಗೂ ವಿರೋಧ ತೋಜದು ಬಂದ್ ನಡತೊಂದುಂಡು. ಅಂಚದು ಎಂಕುಲು ಸಭೆ ಬಹಿಷ್ಕಾರ ಮಲ್ತದು ಬಂದ್ಗೆ ಬೆರಿಸಾಯ ಕೊಡ್ತ ಅಂತ ಪಂಡಿರು. ನೂತನ ಕರ್ನಾಟಕ ಉಚ್ಚ ನ್ಯಾಯಾಲಯ ಹಿಜಾಬಿನ ತೀರ್ಪಿನಲ್ಲಿ ಏನು ಮುಸ್ಲಿಂ ಮಹಿಳೆಯರಿಗೆ ಹಿಜಾಬ್ ಮಹತ್ವವಲ್ಲ ಮತ್ತು ಇಸ್ಲಾಮಿನ ಅವಿಭಾಜ್ಯ ಅಂಗವಲ್ಲ ಎಂಬ ಅಭಿಪ್ರಾಯವನ್ನು ವ್ಯಕ್ತಪಡಿಸಿದೆ. ಇದನ್ನು ವಿರೋಧಿಸಿ ಇಂದು ನಮ್ಮ ಪಂಚಾಯತಲ್ಲಿ ನಡೆಯುತ್ತಿರುವಂತಹ ವಸತಿ ಯೋಜನೆ ಬಗ್ಗೆ ಸಭೆಯನ್ನು ಬಹಿಷ್ಕರಿಸಿ ನನ್ನ ಸಂಪೂರ್ಣ ಬೆಂಬಲವನ್ನು ಇವತ್ತು ಬಂದಿಗೆ ನೀಡುತ್ತಿದ್ದೇನೆ. ಹಿಜಾಬ್ ವಿಷಯದಲ್ಲಿ ಹೈಕೋರ್ಟ್ ತೀರ್ಪಿನಿಂದ ನಮ್ಮ ಮುಸ್ಲಿಂ ಸಮುದಾಯದ ಹೆಣ್ಣು ಮಕ್ಕಳಿಗೆ ಒಂದು ತುಂಬ ನೋವುಂಟು ಮಾಡಿದೆ. ಆದ್ದರಿಂದ ಇವತ್ತು ನಮ್ಮ ಮುಸ್ಲಿಂ ಉಲಮಾಗಳು ಹಾಗೂ ಸಂಘಟನೆಗಳು ಬಂದ್ಗೆ ಕರೆ ನೀಡಿರುವ ಹಿನ್ನೆಲೆಯಲ್ಲಿ ನಮ್ಮ ಪಂಚಾಯತ್ನಲ್ಲಿ ಇವತ್ತು ನಡೀತಾ ಇರುವಂತಹ ಒಂದು
ವಸತಿ ಸಮಿತಿಯ ಸಭೆ ಏನಿದೆ ಅದನ್ನು ನಾವು ಬಹಿಷ್ಕರಿಸಿ ನಮ್ಮ ಇವತ್ತಿನ ಒಂದು ಬಂದ್ಗೆ ನಮ್ಮ ಸಂಪೂರ್ಣ ಬೆಂಬಲವನ್ನು ನಾವು ವ್ಯಕ್ತಪಡಿಸ್ತಾ ಇದ್ದೀವಿ. ಕುಡ್ಲದ ಬೋಳಾರ ಶ್ರೀ ವಿದ್ಯೋದಯ ಭಜನಾ ಮಂಡಳಿಡು 74ನೇ ವರ್ಷದ ಎಕ್ಕ ಭಜನೆ ನಡೆತಂಡ ಏಕಾದಶಿ ದಾನಿ ಕಾಂಡೆ ಲೋಕೇಶ್ ಬೋಳಾರ ಬೊಕ್ಕ ಜಯಶ್ರೀ ಉದಿಪನ ಮಲ್ತಿನ 24 ಗಂಟೆದ ಭಜನಾ ಸಂಕೀರ್ತನೆ ದ್ವಾದಶಿ ದಾನಿ ಕಾಂಡೆ ಮಂಗಳಾಡ್ ಕುಡ್ಲದ ಬೋಳಾರ ಶ್ರೀ ವಿದ್ಯೋದಯ ಭಜನಾ ಮಂಡಳಿದ 74ನೇ ವರ್ಷದ ಎಕ್ಕ ಭಜನೆ ಏಕಾದಶಿ ದಾನಿ ಸೋಮವಾರ ನಡೆತಂಡ ಕೃಷ್ಣಮೂರ್ತಿ ಭಟ್ರೇನ ಪೌರಾಹಿತ್ಯಡು ಆನಿಕಾಂಡೆ ಪಗಿಲ ದೇವನ ಉದಿಪುಗು ಸರಿಯಾದ ಲೋಕೇಶ್ ಬೋಳಾರ ಬೊಕ್ಕ ಜಯಶ್ರೀ ಸಂಸಾರದ ಒಟ್ಟುಗು ತುಡರ್ಪುತ್ತಾದ ಉದಿಪನ ಮಲ್ತಿನ ಎಕ್ಕ ಭಜನೆ ಮನದಾನಿ ದ್ವಾದಶಿಗು ಕಾಂಡೆ ಮಂಗಳಾಂಡ್ ಊರದ ಕುಡ್ಲಾ ಬೊಕ್ಕ ಉಳ್ಳಾಲ ಸುತ್ತಮುತ್ತದ ಬೇತೆ ಭಜನಾ ಮಂಡಳಿ ಮಂದಿರ ಸಂಘ ಸಂಸ್ಥೆಲು ಭಜನಾ ಸಂಕೀರ್ತನೆಡು ಪಾಲ್ದೆತೊಂಡ ಶ್ರೀ ವಿದ್ಯೋದಯ ಭಜನಾ ಮಂಡಳಿದ ಗುರಿಕಾರ್ಯರು ಸತೀಶ್ ಗೋರಾಯಿದಂಡ್ ಮರ್ಯಾದೆ ಗುರಿಕಾರ್ಯರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಬಿ ಪುರುಷೋತ್ತಮ ಗುಜರನ್ ಕಾರ್ಯಂತೆರು ಉಮೇಶ್ ಬೋಳಾರ ಒತ್ತು ಗುರಿಕಾರ್ಯರು ಕಿಶೋರ್ ಬೋಳಾರ ಕೋಶಾಧಿಕಾರಿ ಸುರೇಶ್ ನಾಯಕ್ ಜೊತೆ ಕಾರ್ಯಂತೆರು ರಾಜೇಂದ್ರ ಬೋಳಾರ ಮಂಡಳಿಡು ಪೂಜೆ ಮಲ್ಪನ ಕೊರಗಪ್ಪ ಬಂಗೇರ ಬೊಕ್ಕ ಸೋಮನಾಥ ಎಸ್ ಬೋಳಾರ ಮರ್ಯಾದೆ ಸಲಹೆಗಾರರು ಬೀರಣ್ಣ ಆಯತ್ತಾರ್ ಬಿರ್ಮಣ್ಣ ಆಯತ್ತಾರ್ ಬೊಕ್ಕ ಗಜೇಂದ್ರ ಕಾರ್ನವರ್ ಬೋಳಾರ ಬೊಕ್ಕ ಮಂಡಳಿದ ಸದಸ್ಯರು ಊರು ಪರೂರ್ದ ಊರ ಭಕ್ತರು ಪಾಲ್ದೆತೊಂಡಿರು ಮಾರ್ಚ್ 14 ಶನಿವಾರ ಕಾಂಡೆ ಆನಂದ ಭಜನೆ ನಡಪೆರೆ ಉಂಡು. ನಟ ಸಾರ್ವಭೌಮ ಡಾಕ್ಟರ್ ರಾಜ್ಕುಮಾರ್ ನಮಗೆ ಪುನೀತ್ ರಾಜ್ಕುಮಾರ್ನ ಜೇಮ್ಸ್ ಸಿನಿಮಾ ಭಾರಿ ಸುದ್ದಿಲಕ್ಕಾದಲ್ಲ ಒಡಿಪದ ಅಲಂಕಾರ್ ಥಿಯೇಟರ್ ಕಾಂಡೆನೆ ಸಿನಿಮಾ ತುಯರೆ ಅಭಿಮಾನಿಲು ಭಾರಿ ಜನ ಸೇರ್ದು 1 ಗಂಟೆ ದುಂಬೆ ಸುರುತ ಪ್ರದರ್ಶನ ನಡೆತಲ್ಲ. ನಟ ಸಾರ್ವಭೌಮ ಡಾಕ್ಟರ್ ರಾಜ್ಕುಮಾರ್ ನಮಗೆ ಪವರ್ ಸ್ಟಾರ್ ಎಂದು ಪುಗಾರ್ತೆ ಪಡಿತಿನ ಪುನೀತ್ ರಾಜ್ಕುಮಾರ್ನ ಜೇಮ್ಸ್ ಸಿನಿಮಾ ಭಾರಿ ಸುದ್ದಿಲಕ್ಕಾದಲ್ಲ. ಲೋಕದೋರ್ಮೆಡು ಅಪ್ಪು ಪುಟ್ಟುಪರ್ಬದ ಪೊರ್ತುಡು ಜೇಮ್ಸ್ ಸಿನಿಮಾ ಬಿಡುಗಡೆ ಆತಂಡ ರಾಜ್ಯಡು 400 ಹೆಚ್ಚ ಸಿನಿಮಾ ಟಾಕೀಸ್ ಲೇಡು ಲೋಕಡೋರ್ಮೆಡು 4,000 ಹೆಚ್ಚ ಸ್ಕ್ರೀನ್ ಲೇಡು ಜೇಮ್ಸ್ ಬಿಡುಗಡೆ ಆತಂಡ ಒಡಿಪದ ಅಲಂಕಾರ್ ಥಿಯೇಟರ್ ಪುನೀತ್ ರಾಜ್ಕುಮಾರ್ನ ಅಕೇರಿದ ಸಿನಿಮಾಗೂ ಬಾರಿ ಅಭಿಮಾನಿಲು ಬೈದರು. ಇಡಮುಟ್ಟ ಬರಂದಿನಾಥ್ ಜನಕುಲು ಕಾಂಡನೆ ಥಿಯೇಟರ್ ಸುತ್ತಮುತ್ತ ಸೇರ್ದಿತ್ತೆರು. ಅಭಿಮಾನಿಲಿನ ಬಾರಿ ಸಾಲು ತೋಜಿದು ಬತ್ತಂಡ ಆತ 1 ಗಂಟೆ ದುಂಬು ಸಿನಿಮಾದ ಸುರೂತ ಪ್ರದರ್ಶನ ಶುರುವಾಯಿನವು ವಿಶೇಷ ಅಂದ ಪನುಲಿ. ಉತ್ತರ ಕರ್ನಾಟಕದ ಅಭಿಮಾನಿಲು ಪೇರ್ದ ಅಭಿಷೇಕ ಮಲ್ತಿದರು. ಅಪ್ಪುನ ಚಿತ್ರಪಟಕ್ಕೂ ಪೂತಮಾಲೆ ಪಾಡ್ದು ಕೇಕ್ ಕತ್ತಿರ್ದು ಪುಟ್ಟು ಪರ್ಬ ಆಚರಣೆ ಮಲ್ತಿದಂಡು. ಕುಡ್ಲದ ಪಡೀಲಬೊಕ್ಕ ಕುಲಶೇಖರ ಸ್ಟೇಷನ್ಲಿನ ನಡುಟು ಜೋಡು ಮಾರ್ಗದ ಕಾಮಗಾರಿ ಶುರುವಾಯಿ ನಿರ್ದಾವ್ರ ಮಾರ್ಚ್ 17 ಕುಡ್ಲ ಬೆಂಗಳೂರು ನಡುತ್ತ ರೈಲು ಸಂಚಾರನು ತತ್ಕಾಲಗೂ ಉಂಟಾದನು. ಕುಡ್ಲದ ಪಡೀಲಬೊಕ್ಕ ಕುಲಶೇಖರ ಸ್ಟೇಷನ್ಲಿನ ನಡುಟು ಜೋಡು ಮಾರ್ಗದ ಕಾಮಗಾರಿ ಶುರುವಾಯಿ ನಿರ್ದಾವ್ರ ಮಾರ್ಚ್ 17 ಕುಡ್ಲ ಬೆಂಗಳೂರು ನಡುತ್ತ ರೈಲು ಸಂಚಾರ ತತ್ಕಾಲಗೂ ಉಂಟಾದಂಡ ನೈಋತ್ಯ ರೈಲ್ವೆ 18 ರೈಲಿನ ಸಂಚಾರನು ತತ್ಕಾಲಗೂ ದೆತ್ತು ಪಾಡ್ದಂಡ ಸುಬ್ರಹ್ಮಣ್ಯ ಮಾರ್ಗ ಕುಡ್ಲ ಸೆಂಟ್ರಲ್ ನಡುತ್ತ ಪ್ರಯಾಣಿಕೇರ್ನ ಇಸೇಸ ರೈಲು ಮಂಗಳೂರು ಸೆಂಟ್ರಲ್ ಕಬಕ ಪುತ್ತೂರು ಪ್ರಯಾಣಿಕೇರ್ನ ರೈಲು ಮಾರ್ಚ್ 17 ಇರುವ ಮುಟ್ಟ ಸಂಚಾರ ಮಲ್ಪುಜ ಪುಣೆ ಎರ್ನಾಕುಳಂ ಎಕ್ಸ್ಪ್ರೆಸ್ ರೈಲು ಮಾರ್ಚ್ 17 ಪೊಕ್ಕ 21 ಉಪ್ಪುಜೆ ಯಶವಂತಪುರ ಕಾರವಾರ ಎಕ್ಸ್ಪ್ರೆಸ್ ರೈಲ್ ಸಂಚಾರ ಮಾರ್ಚ್ 18 ಉಪ್ಪುಜೆ ಅಂಡ ಯಶವಂತಪುರ ಕುಡ್ಲ ಎಕ್ಸ್ಪ್ರೆಸ್ ರೈಲು ಮಾರ್ಚ್ 18 ಬೊಕ್ಕ 20 ಸಂಚಾರ ಮಲ್ಪುಜೆ ಬೆಂಗಳೂರು ಕಾರವಾರ ಎಕ್ಸ್ಪ್ರೆಸ್ ಯಶವಂತಪುರ ಕಣ್ಣೂರು ಎಕ್ಸ್ಪ್ರೆಸ್ ಕೆಎಸ್ಆರ್ ಬೆಂಗಳೂರು ಮಂಗಳೂರು ಸೆಂಟ್ರಲ್ ಎಕ್ಸ್ಪ್ರೆಸ್ ರೈಲಿನ ಸಂಚಾರ ಮಾರ್ಚ್ 19 ಬೊಕ್ಕ 20 ಉಪ್ಪುಜಿಂದು ನೈಋತ್ಯ ರೈಲ್ವೆ ಮುಖ್ಯ ಸಾರ್ವಜನಿಕ ಸಂಪರ್ಕ ಅಧಿಕಾರಿ ಅನಿಶಾ ಹೆಗ್ಡೆ ತೆರಿಪಾದಿರು.
ಬಂಟರ್ನ ಸಂಘ ಸುರತ್ಕಲ್ದ ನಿಲೆಟು ಲಯನ್ಸ್ ಕ್ಲಬ್ ಹಳೆ ಅಂಗಡಿ ಜೆಸಿಐ ಸುರತ್ಕಲ್ ಬೊಕ್ಕ ಕೆಎಂಸಿ ಕುಡ್ಲ ದೆತ್ತ ಒಟ್ಟು ಸೇರಿಗೆಡು ಸುಗ್ಗಿ ತಿಂಗೊಲ್ದ ಐನು ಪೋಪುನಾನಿ ಐತಾರ ಕಾಡೆ ಒರ್ಮಗಂಟಿರ್ದು ಸುರತ್ಕಲ್ ಬಂಟೇರ್ನ ಭವನಡು ನೆತ್ತಿರ್ದಾನ ಶಿಬಿರ ಅಟ್ಟಣೆ ಆತಂಡ ಸಂಘದ ಗುರಿಕಾರ್ಯರು ಸುಧಾಕರ್ ಎಸ್ ಪೂಂಜಾ ಗುರ್ಕಾರ್ಮಿಡು ಸುರತ್ಕಲ್ ಶೆಟ್ಟಿಸ್ ಕ್ಲಿನಿಕ್ ದ ಡಾಕ್ಟರ್ ಟಿಆರ್ ಶೆಟ್ಟಿ ಶಿಬಿರ ಉದಿಪನ ಮಲ್ಪೆರಿಂದು ವೈದ್ಯಕೀಯ ಸಮಿತಿ ಸಂಚಾಲಕರು ಪ್ರತಾಪ್ ಶೆಟ್ಟಿ ಪ್ರಕಟಣೆ ತೆರಿಪಾದರು ಇತ್ತೆ ಕೊಡೋರೆ ಇನಿತ ಮಲ್ಲ ಸುದ್ದಿಲು ಹಿಜಾಬ್ ಬಗಿಟ್ಟು ಹೈಕೋರ್ಟ್ ಕೊರೋನಾ ತೀರ್ಪುಗೂ ಎದುರಾದ ಮುಸ್ಲಿಂ ಸಂಘಟನೆ ನಡೆದ ಕರ್ನಾಟಕ ಬಂದ್ ಕುಡ್ಲ ಉಳ್ಳಾಲ ಗುರುಪುರ ಅಡ್ಡೂರು ಒಡಿಪುಡ್ಲ ಭಾರಿ ಬಂದ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಬೇಟಿ ಬಚಾವೋ ಬೇಟಿ ಪಡಾವೋ ಕಾರ್ಯಾಗಾರ ಜಿಲ್ಲೆಡು ಆಡು ಪೊಣ್ಣು ಸಮಾನತೆ ದಾಯಿ ಜಿಂದು ಪನ್ಪುನ ಪ್ರಶ್ನೆ ಮೂಡಲು ಡಾಕ್ಟರ್ ಕುಮಾರ್ ಕುಡ್ಲದ ಪಾಂಡೇಶ್ವರಡು ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ನಿಲೆಟ್ ಬಜೆಟ್ ಟೌನ್ ಹಾಲ್ ಕಾರ್ಯಕ್ರಮ ಬ್ಯಾಂಕಿಂಗ್ ವ್ಯವಹಾರ ಬಗೆಟ್ಟು ಸರ್ವೇರ್ಲ ತೆರೆದಿಪ್ಪುಡು ಪನ್ಪುನ ದಿಟ್ಟಿಡು ಕಾರ್ಯಕ್ರಮ ದಿವಂದ ರವೀಂದ್ರ ಬಾಬು ಪುನೀತ್ ರಾಜ್ಕುಮಾರ್ 47ನೇ ವರ್ಷದ ಜನ್ಮದಿನಾಚರಣೆದಲ್ಲಿ ಕೊಡು ಕುಡ್ಲದ ಪುರಭವನಡು ಮಾಮಲ್ಲ ನೆತ್ತೆರ್ದಾನ ಶಿಬಿರ ಅಪ್ಪುವಿಗೆ ಅಪ್ಪುಗೆಯ ಗೀತ ನಮನ ಕಾರ್ಯಕ್ರಮ ಇಡಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಐತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು